ತುಲೆ ಫೈನಲಿ ರೆಡಿ ಆಂಡ್ ಮ್ಯಾಗಿ ಪಕೋಡ ಯೂಟ್ಯೂಬರ್ ನಮ್ಗೆ ಡೌಟ್ ಆತಂದಲ್ಲ ಜೋಯ್ಜಿಮ್ ಚಿಕನ್ ಪೆಪ್ಪರ್ ಮಲ್ಪುದು ಬಂದು ಸೊ ಅಂಚೆ ಚಿಕನ್ ಪೆಪ್ಪರ್ ಒಂದು ಮಸಾಲ ರೆಡಿ ಮಲ್ಪೆ ಪೆಪ್ಪರ್ದ ಪಕ್ಕ ದಾನಿ ಚಡ್ಡಿ ಪಾರ್ತಿ ಚಿನ್ನ ಎಂಕ ಅವನು ಒಂದು ಬರ್ಪುಂಡು ಸ್ಟ್ರೈಕ್ ಕೊರ್ಪಿರಾಗುಲು ಎಂಕಲ ಮೊಲೆಗ್ಲ ಮಹಾ ಯುದ್ಧನೇ ಆಂಡವಿ ಇವತ್ತು ಮಲ್ಲ ಯುದ್ಧ ಅನ್ ಬಂದತೆ ಗೊತ್ತಿಗಪ್ಪ ಗುಡ್ಡಿದ ಪಟ್ಟಿನ ಮಣ್ಣು ಬಾಯಿ ಬಾಯಿ ಪಜ್ಜಿ ಗೋರಿನಿ ಫ್ರಿಜ್ಜಿರಿತ್ತಿನ ಉಪ್ಪು ಕಾಸ ಹಾಕ್ತೀನಿ ತುಂಬೆ ತೆಂಗಾದಿ ದಾತನು ಮೂಲು ತುಲೆ ಯಾನು ಲಿಂಬೆ ಪುಳಿ ದಿವರೆ ಪೋಣ ಇಂಚ ದಕ್ಕರೆಗೆ ಬಂದಕ್ಕೆ ದಿವರೆ ಪೋಣ ಬಂದು ಅದು ಕೋರದ ತುಂಡು ತೂಜು ಒಮ್ಮೆ ಬರ್ತಂಡ ಜಿಕ್ಕಿ ಜಿಪ್ಪು ನಾಕ ಕೂಡ ನಾ ಪೋಸು ಮಾರ ಅದೇ ಕಟ್ಟಲ ಆಪುಜಿ ಅಂದ ಕಲಗಲುತ್ತುಂಡದ ಇದು ತಂದು ಗಂಟೆ ಆಯ್ತಾನು ಗುಡ್ ಈವ್ನಿಂಗ್ ಗುಡ್ ಮಾರ್ನಿಂಗ್ ಮಾಡ್ತೀರಿ ಇಲ್ಲ ಸೊ ಎಂಕುಲು ದಾದ ಗೊತ್ತುಂಡು ಇನ್ನಿ ಯಾಕಡೆ ಅಂಗನವಾಡಿ ಪೋದಿತ್ತಾ ಈಗ ಅಂಗನವಾಡಿ ಪೋರ್ ಎತ್ತಂಡು ಅಲ್ತಿರ್ದು ಬಂದಾಗ ಇಂಕುಲು ಒಂಜಿ ರೆಸಿಪಿ ಮಲ್ಪಗ ಮ್ಯಾಗಿದ ಅದಕ್ಕೆ ಇಂಕುಲು ಮ್ಯಾಗಿ ಕೊತ್ತಂಬರಿ ಸೊಪ್ಪು ಪೂರ ಗೆತ್ತೊಂದಿತ್ತ ಗೆತ್ತೊಂದು ದಾದ ಗೊತ್ತುಂಡೆ ಅಂಗಡಿ ಬಿಡ್ದು ಸೀದಾ ಬೈತಿ ನೆನೆ ಪೀಚಿ ಮೂಲ್ಪತ್ತು ತೂನಾಗ ಇಜ್ಜಿ ಮತ್ತೆ ಅಲ್ಲಿ ಪೋತರು ಕಂಡ್ರೆಗೆ ಮುಲ್ಪನೆ ಕೈತಲ್ಲ ಅಂಗಡಿ ಸೊ ಇಂಚ ಇಂಕಲ್ ನಮ್ಮ ಬ್ರೈನ್ ಪೂರ ಅಂಚೆ ಗೆತ್ತೊಂದು ಬುಡ್ದು ಬೈದೀನಿ ಇಂಕುಲು ಇತ್ತು ಬರ್ಪಿನ ಪೊರ್ತಾಂಡು ತೂಕ ಅಲೆನೇ ಗಿಡತೀನಿ ಆಲೆ ಬಿಡ್ತು ಬೈತೀನಿ ಅಂಚದ ಆಲೆ ಕಂಡ್ರೆ ಪೋಯಿ ವರ್ಷ ಓರ್ ವರ್ಷ ನೀ ಕೊಡೆ ಬರ್ತೋತು ಜನ ಏನಂದೆ ಮ್ಯಾಗಿ ಬೋರ್ಡ್ ಬಂತಾರೆ ಮ್ಯಾಗಿನೇ ಬುಡ್ದು ಗೊತ್ತಿಲ್ಲ ಹಾಗೆ ಅವಳು ಎತ್ತಂತ ತೊಟ್ಟೆಗೆ ಎಷ್ಟೇ ಮಕ್ಕ ರೆಸಿಪಿ ಮಲ್ಪಗ ಒಂದು ಪುದೀನ ತಿಕ್ಕಂಡ ಕೊತ್ತಂಬರಿ ಸೊಪ್ಪು ಒಣ್ಣೆಕ್ ಪಾಡ್ರೆ ಮಕ್ಕ ಎಲ್ಲ ಕುಡಂಜಿ ರೆಸಿಪಿ ಮಲ್ಪಂತ ಪುದೀನ ಬೋಡಿತ್ತು ತೊಟ್ಟೆ ಎಲ್ಲ ಸ್ವಲ್ಪ ನೊಪ್ಪು ಅಮ್ಮ ಬಂದಿದ ಮಿತ್ತದಿ ಒಂದು ಕಾಳಿಗೆ ತುಂಬಾಡಿ ಅದು ಬಂದಿದ ಮಿತ್ತು ಜಿಯೋ ಬಂದಿದ್ದು ನೆಕ್ಸ್ಟ್ ದಿಯ ಫ್ರಿಜ್ ಇದೆ ಗುಡ್ ಈವ್ನಿಂಗ್ ಮಾತ್ರೆಗಳ ಇಲ್ಲ ಇವತ್ತು ಮ್ಯಾಗಿ ಒಂಜಿ ರೆಸಿಪಿ ಮಾಡ್ಕೊಂಡಿಲ್ಲ ಅದು ಇದೆಲ್ಲ ಮಾಡ್ತಿದ್ದು ಬಂದು ಒಂದು ಮ್ಯಾಗಿ ಪಕೋಡ ಬಂದು ಒಂದು ವಿಡಿಯೋ ನಾನು ಇನ್ಸ್ಟಾಗ್ರಾಮ್ ಪಾರ್ದಿಪ್ಪೆ ನೀವು ಇನ್ಸ್ಟಾಗ್ರಾಮ್ ಮುಡ್ತೂಲೆ ಫುಲ್ ವಿಡಿಯೋ ಶಾರ್ಟ್ ವಿಡಿಯೋ ಪಾರ್ದಿಪ್ಪೆ ನೆಟ್ ಪಾಂಡ ಮಸ್ತ್ ಲಾಂಗ್ ಆಪುಂಡತೆ ಆಯ್ತು ನೀವು ಇನ್ಸ್ಟಾಗ್ರಾಮ್ ಮುಡ್ತು ತೂಲೆ ಓಕೆ నేను పొడి ಮಾಡ್ತಿದ್ದೆ నేను ಅಂತ ಬೇರೆ ಪಾಡ್ದು ನೀವು ಇನ್ಸ್ಟಾಗ್ರಾಮ್ ತೂಲೆ ಒಂದು ರೆಸಿಪಿ ಲೈಕ್ ಆಪ್ನಿದ್ರೆ ಗೊತ್ತಿಜ್ಜಿ ಫಸ್ಟ್ ಟೈಮ್ ಟ್ರೈ ಮಾಡ್ತೀನಿ ಅಲ್ಲ ಮ್ಯಾಗಿದ ಪಕೋಡ ಒಂದುಂಡವೆ ತೂಲೆ ಪಕೋಡ ಅವಳು ಉಂಡೆ ಮಾಡ್ತೊಂದು ನಮಗೂ ಕರೆಂಟ್ ಒಂದುಂಡು ಬಾಳೆ ಜೋಯ್ತುಂಡೆ ಬಾಳೆ ಒಂದು ಬುರ್ದು ಬೈದಿ ಮತ್ತೆ ಕೊಟ್ಟಿಟ್ಟು ಬಂದು ಒಳ್ಳಿದ್ರೇಡು ಒಂದು ತಿನ್ನ ಒಂದು ಕಮ್ಮಿ ಆಗುತ್ತೆ ತಿಂದು ತೂದು ಬೊಕ್ಕ ಬಂತೆ ಅವೇನು ತೂವಡೆ ಎರಡು ತಿಂದು ಬರ್ಚಿ ತಿಂದು ತಪ್ಪಿದೆ ಟೇಸ್ಟ್ ಬೋರಿತ್ತು ಪಕ್ಕ ತಿಂದು ತುಪ್ಪ ಬುಚ್ಚಿ ಬೊಕ್ಕ ತುಪ್ಪ
ఇన్స్టాగ్రాముడు పన్నాగా ఇటు తిన్నాకుండదు అది ఇన్స్టాగ్రాముడినే వరకు ಇನ್ಸ್ಟಾಗ್ರಾಮ್ ಬರ್ಪುಂಡು ಯೂಟ್ಯೂಬ್ ಆ್ಯಪ್ ಹಾರ್ಪುಂಡು ಒಂದು ಗೊತ್ತು ಎನ್ನ ಕೆಲವು ವಿಡಿಯೋ ಪೂರ ಉಂಡು ಅಲ್ಲ ಇಂಡು ಪಾಡ್ ನಾವು ಅಂಚದು ಎನ್ನ ಆ್ಯಪ್ ಆ್ಯಪದ ವಿಡಿಯೋ ಆ್ಯಪ್ ಬರ್ಪು ಇಂಕ ವಿಡಿಯೋ ಮಲ್ಪುನ ಬಾರಿ ಮಲ್ಲ ವಿಷಯ ಆಗ್ತದೆ ಅವು ಎಡಿಟ್ ಮಲ್ಪುಡನೇ ಎಡಿಟ್ ಪೂರ ಮಲ್ಪುವೆ ಆ್ಯಂಡ್ ನಮಕೊಂದು ಮೇನ್ ಟೈಟಲ್ ತಮ್ನೇಲ್ ಪೂರ ಕೊರಡತ್ತೆ ಅವು ಎಂಕ್ ದಾದ ಕೊರಡುಂದೆ ಗೊತ್ತಾಪುಜಿ ಮತ್ತೆ ವಿಡಿಯೋ ಮಾಡ್ಲಿಕ್ಕೆ ಎಂಚಿನ ಟೈಟಲ್ ಕೊರಡುಂದು ಗೊತ್ತುಜಿ ಎಂಕ್ ಇನ್ನಿಲ್ಲತ್ತೆ ವಿಡಿಯೋ ಮಾಡ್ತೊಂದಿಲ್ಲ ಎಂಚಿನ ಟೈಟಲ್ ತಮ್ಮನೆ ಕೊಡ್ತೀನಿ ಗೊತ್ತು ಕೊರಡ್ಚಿ ಅಂಚನೆ ಪಾಡ್ದು ತಗಾಡೆ ಯಾಕತ್ತನದೆ ನಕ್ಕೊಂದು ತುಲೆ ಫೈನಲಿ ರೆಡಿ ಆಂಡ್ ಮ್ಯಾಗಿ ಪಕೋಡ ಮಸ್ತ್ ಪಂಡ ಮಸ್ತ್ ಲಾಯ್ಕ್ ಆತು ನಾನು ಅಂತ ಕೆಲಸ ಉಂಟು ಆತಿ ಇಟ್ಟು ನಮಗೆ ಈಸಿಟ್ ತೋಜುಂಡು ಸೊ ಹೊರ ಟ್ರೈ ಮಲ್ಪೆ ನಿಗಳು ಮೈನಸ್ ಜಿಂದ ಕ್ಯಾಚಪ್ ಓಲ ಪಾಡ್ ತಿನ್ನೋಲಿ ತುಕ ಕತ್ತಲೆ ಅಂದಿ ಮುಲ್ಪ ಎಂಕಲ್ನ ಯಾಪಲ ಒನ್ ಪ್ಯಾಟಿಲ್ಲ ಕೊನೆ ಕತ್ತಲೆ ಅಡ್ಜಸ್ಟ್ ಮಲ್ಪಲೇವಿ ನೀನು ಆತುಜಾ ಒಂದೇ ಟೇಸ್ಟ್ವರೆಗೆ ಹೆಂಗೊಂಚೂರು ಬೋಡವ ಮೈನಸ್ ಹೆಂಗಲ್ಟ ಟೊಮೆಟೊ ಕೆಚಪ್ ಖಾಲಿ ಆತಂದು ಯಾಕೆ ಮೈನಸ್ ಪಾಡ್ ತಿನ್ತೀನಿ Di la mano che però quanto mai non sparte ಮೈನಸ್ ಮೂಲೆ ದೀಪ ಅವು ಪಾಡ ಅಗಲ್ದ ಪನ್ನು ಉಂಡು ಬಂದು ಯಾವತ್ತ ಯಾವ ವೆಜ್ ಮಯೋನೀಸ್ ಮಾತ್ರ ಒಂದು ವೆಜ್ ಮೈನಸ್ ಹಾಂ ಆಟಿ ತಿನ್ನೋಲ್ಲ ವೆಜ್ ಅತ್ತ ಸತ್ತು ತಾನ ವೆಜ್ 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 ಬಾತ್ The next day. ಎಲ್ಲ ಎಂಕಲ್ನ ಯೂಟ್ಯೂಬರ್ ನಾವು ಕೇಟ ಔಟ್ ಆತಂದಲ್ಲ ಜೊಯ್ಜಿಮ್ ಕೋಡೆ ಮಧ್ಯಾಹ್ನ ಶುರು ಮಾಡಿದಳು ಜೊಯ್ದರೆ ಜೊಪ್ಪರೆಗೆ ಜೊಯ್ದರೆಗೆ ಲಕದು ಜೊಲ್ಲನೆಲ್ಲ ಗುಡ್ ಈವ್ನಿಂಗ್ ಮಾತಾಡಿ ಇಟ್ಲ ಸೊ ಬ್ಲಾಗ್ ಮಲ್ದು ಜವಿ ಎಕಡೆ ಎಂಕಲ್ ಮರ್ದು ಗಂದು ಪೋಯಿನಿ ಒಡೆಗ್ ಶುರುವಾಗ ಅರ್ಜೆಂಟ್ ಎಂಕಲ್ ಮರ್ತು ಪೋರೆತ್ತನು ಅಂಡ ಎಂಕಲೆಗ ಅವು ಬೋಡಾಯನ ಡಾಕ್ಟರ್ ದಿಕ್ಕುಚೀರು ಪಂಡ ರಜೆಗೆ ಯಾಪಲ್ಲ ಸಂಡೇ ಓಪನ್ ಉಪ್ಪುಂಡಿಗೆ ಓಪನ್ ಉಪ್ಪುಂಡ ಅಂಡ ಅವ್ರು ರಜೆ ಎತ್ತನವ್ರು ಬರೆದಿಪ್ಪೇರು ಪಂಡ ಎಂಕಲ್ ಮಸ್ತ್ ದೂರ ತಗುಲತ್ತೆ ಗೊತ್ತೇಜಿ ಸೀದ್ ಪೊಕ್ಕಡೆ ಹೋದು ಪೊಕ್ಕಡೆ ವೇಸ್ಟ್ ಪಿರಾಣೆ ಬತ್ತ ಎಂಕುಲು ನೋಡಿ ಶುರುವ ಮಟ್ಟ ಹೋದ ಅವಳ ಪಿರಾಪತ್ತಿನ ಎಂಕಲಿಗೆ ಇನ್ನು ರಜೆಗೆ ಹುಳ ಕೋಳೆಲ್ಲ ರಜೆಗೆ ಪಾಡ್ದಿತ್ತೇರು ಸೊ ಅಂಚ ವೇಸ್ಟ್ ಅನೆಗೆ ಅರ್ಜೆಂಟ್ ಡಾಕ್ಟರ್ ಬೋಡಿತ್ತು ಎಂಕಲಿಗೆ ಸೊ ಇತ್ತೇನ ಗೊತ್ತುಂಡೆ ಬರ್ಸಲತೆ ಬೊಕ ಎಂಕಲಿಗೆ ತೆಡಿಲಿ ಬಂದಂಗೆ ಮೊಬೈಲ್ ಎಲ್ಲ ಬಿಚ್ಚಿ ಮುಟ್ಟರೆಗಿಚ್ಚಿ ಸೊ ಅಂಚದು ಏನು ಬ್ಲಾಗ್ಲ ಮಲ್ತಿತ್ತಿಚ್ಚಿ ಏನು ಹುಷಾರ್ಲ ಎತ್ತಿಚ್ಚಿ ಸೊ ಇನ್ನೀ ಸರ್ತ ಆಯ್ನಿ ನಾನು ಉಂಟೆ ಸೊ ನೀ ಏನ ಗೊತ್ತುಂಡೆ ಕೋರಿಕೆ ಎಂಕಲ್ಲ ಡಿನ್ನರ್ ಬತ್ತಿತ್ತೀರ ಅವಳೆ ವೀಡಿಯೋ ಮಲ್ದಿಜೆ ನನ್ನೇ ಬೊಂಬೈ ಬೈದೆ ಬಂದೈತೆ ಒಂದು ವೀಡಿಯೋ ಬಂತೇನೆ ದುಂಬದ ವೀಡಿಯೋ ಬಂತೇನೆ ಗೊತ್ತುಚ್ಚಿ ಸೊ ಅವಳು ಪುರ ಪೋಯಿರ್ಬೇಕಾ ಆಂಟಿ ಪುರ ಬತ್ತಿತ್ತೀರು ಚಿಕ್ಕಮ್ಮನ ಮಗೆ ಪುರ ಸೊ ಅಂಚ ಕೋರಿ ಕಜಿಕ್ ಮಲ್ದೇರು ಕೋರಿ ಸುಕ್ಕ ಮಲ್ದೇರು ಎಂಗೆ ದಾದನ ಕೋರಿ ಸುಕ್ಕ ಆತ ಇಷ್ಟ ಆಯ್ತು ಎಂಗೆ ದಾಲ ಐತೆ ತಿನ್ನರೆಗ್ಲ ಆಪುಜಿ ಕೋರಿ ಸುಕ್ಕ ಆಯ್ಕೆ ಅನಂತ ಕೋರಿಗೆ ಎತ್ತಿತ್ತೀನಿ ಐಟು ಎತ್ತು ಬರ್ಕೊಂಡು ಗೊತ್ತುಂಡು 1/4 kg ಉಂಡಾತು 100 ಗ್ರಾಮ್ ಉಂಡ ಗೊತ್ತುಚ್ಚಿ ಐಟು ಚಿಕನ್ ಪೆಪ್ಪರ್ ಮಲ್ಪುದೆ ಅದಂಡು ಸೊ ಅಂಚೆ ಚಿಕನ್ ಪೆಪ್ಪರ್ ಒಂದು ಮಸಾಲ ರೆಡಿ ಮಲ್ಪೆ ಪೆಪ್ಪರ್ದ ದಾಲ್ ಹೆಚ್ಚಿ ಒಂತ ಎಡೆ ಮುಂಚಿ ಒಂತ ಕೊತ್ತಂಬರಿ ಬೀಜ ಬೊಕ ಒಂತ ಜೀರಿಗೆ ಬೊಕ ಒಂತೆ ಬಡೆ ಸೊಪ್ಪು ಅಂತ ಇರತ್ತೆ ಅವು ಏನು ಮೊಬೈಲ್ ತೊಗೊಂಡಿಟ್ಟು ಕೆಲವೇರು ಪಾರ್ದು ಚೇರು ಸೊ ಅದನ್ನು ಪಾರ್ದು ಪುಡಿ ಮಾಡ್ತೀನಿ ಹಾಕಿ ಬೊಕ ಪನ್ಪೆ ನೆಕ್ಸ್ಟ್ ದಾದ ಮಲ್ಪೋದು ಓಕೆ ಫಸ್ಟ್ ಅವೇನು ಪೂರ ಡ್ರೈ ರೋಸ್ಟ್ ಮಲ್ಪುದು ಬೊಕ್ಕ ಪೌಡರ್ ಮಲ್ಪುದು ಪಂಡ್ರೆಗ್ ನೆನಪು ಬೋಂಡು ಎಂಕಲ ಮೊಲೆಗ್ಲ ಮೊಹ ಯುದ್ಧನೇ ಆಂಡವಿ ಇವತ್ತು ಮಲ್ಲ ಯುದ್ಧ ಅನ್ ಬಂದೊಂಡತಿ ಬೊಕ ನಿಜವಾದ ಬೇತೆಗುಲ ಅಂಡ ವಾರಗಟ್ಲೆ ಇಡು ಪಾತೇರ್ದ ಇರು ಅಂಚ ಎಂಕಲೆಗ್ ಲಡಾಯ ಅಂಡು ಆ ಲಡಾಯ ಅಂಡಲ್ಲ 5 ನಿಮಿಷ ಮಾತ್ರ ಬೊಕ ಎಂಕಲ್ ಮನಸ್ಸುದ್ದಿ ಉಂಚ ಕೆಲವೇರು ಲಡಾಯ ಪಂಡು ತುಂಗೋಳ್ಗಟ್ಲೆ ಬೊಕ ವಾರಗಟ್ಲೆ ಪುರ ಪಾತೇರು ಉಂಚಿ ರಕ್ಕ ಮಿದ್ದಿ ಯಾನೆ ತೂತೆ ಕೆಲವೇರ್ನ ಅಂಡ ಎಂಕಲೆ ಗಂಚೆಜ್ಜು ಎತ್ತೇ ಮಲ್ಲ ಲಡಾಯ ಅವು ಆ ಪುರ್ತುಗ್ ಮಾತ್ರ ಬೊಕ ಹೆಜ್ಜಲ್ಲಿ ಸಾಮ ಲಡಾಯ ಅದು
ಇನ್ನನ ಒಂಜಿ ಕೇಂಡೆ ಐಕ್ಕುಲು ಸಾಮಾನು ಹಿಡಿಯೋಳು ಬಾಳೆ ಇನ್ನನ ಕೇಂಡೆ ಬಾಳೆ ಪತ್ತೊಂದಿತ್ತೆ ನಾನು ಬಾಳೆ ಕುಂಟುಕೋರು ಬಾಳೆ ಪಡ್ಕೆ ಮೈತಿತ್ತೋಳು ಕುಂಟುಕೋರು ಬಂಡೆ ಕುಂಟು ಅವನುಂಡು ಬೋಳಂದಿಪ್ಪು ಬಂಡೋಳು ಆಕೆ ಆ ಬಂಡೆ ಇಂಕ್ ಲಕಂಪರ ಬಂಗ ಬಾಳೆ ಪತ್ತೊಂದು ತಿರ್ತು ಬಾಲ ಬಂಡೋಳು ಯಾನಿ ಅಪಲ ಅಂಚೆ ಮಲ್ಪುಜಿ ಬಾಳೆ ಎಂಕಲ ಗರ್ವಾತನ ಬಾಳೆ ತಿರ್ತು ಸೀದಾ ಬೈದಿನ ಅವು ಬತ್ತಿನಟ್ಟು ಹಿಂಗೆ ಮೊಬೈಲ್ ಹಾಕೋಳು ನೆನಪು ಗೊತ್ತುಂಡ ಅವು ಲಡ ಎಂಕಲ್ಲ ಅಂಚಿನ ಎಂಕಲ್ಲ ಕೋಳಿ ಜಾಗಲ್ಲ ಬೊಕ ಸಮಾಪು ಹಾಲು ನೀರಂದುಲ್ಲ ಎಂಕಲೆ ಬೆಚ್ಚುಂಡು ಊರಿದಿನ ಬೆಚ್ಚೆ ಅವು ಯಾಕಡೆ ಮಾಡಿದೆ ಚಪ್ಪೆ ಆಗ್ತದೆ ನಾವು ಹಾತಿರೋ ಅಂತೀನಿ ಚಿಕನ್ ಪೆಪ್ಪರ್ ಆಯ್ತು ಕೂರಿ ಏತು ನಿಂಗ್ಲೆ ಎಂಕು ಗೊತ್ತುಜಿ ಕಾಂಡೆಗೆ ಏತ್ ಕೆ ಜಿದ ತೂತು ಬಂತೆ ಆಯ್ತು ಏತ್ ಗ್ರಾಮ್ ಉಂಡು ಬಂದು ನಾನು ಮೆಲ್ಲ ರಂದು ದೆತ್ತೀತಿ ನಾವು ಕೋರಿ ಸುಕ್ಕ ಬುಚ್ಚಿ ಇಂಕ್ ನೀರು ದೋಸೆ ಕಾಂಡೆದ ಕಾರಿಚ್ಚಿ ಸಿಹಿಯ ಬೇದಿನ ಕಾತ್ಲ ಕೂರಿ ಕಾಲ ತಿಂದ್ರೆ ನಾನು ಒಂದಿ ತಿಂತಿಲ್ಲ ಪತ್ತೊಂದು నేను పౌడర్ మాకు ఇట్టి ఒక దాని పొడి రటండు అವೆಲ್ಲ ವ್ಲಾಗ್ ಬರಲೇಗ ಕಣ್ಣು ಕೆಂಪಂಡ ಇಚ್ಚಿದೆ ಪೂರು ಕಣ್ಣು ದುಲಾಯಿದ್ದು ఒక ఆత గట్టి పది పోయిద్దావి కమ్మే ఉన్నాను ఇంకెన్నింది ಇದೊಂದು ಟೈಟ್ ಪಾಡ್ನ ಬಂದಕ್ಕ ರಾತಿನಿ ಇದೊಂದು ಎಪ್ಪರ ಗೊತ್ತು కాగా కన్ను కుంటు కట్టు కెప్పుడుగా నేర్పడది ನೋಡಮ್ಮ మెల్లదే కన్ను ఉచ్చి మారైతి రట్టు ఎక్కడదలకి కన్ను నీరు పడమల పో బొక్కంది వరకు పో ఇంచ పౌడర్ అండాను తోజుండా ఏడే పో అడే బల తోచు అయితే తోచు ಜೀರಿಗೆ ಎಡೆಮುಂಚಿ ಕೊತ್ತಂಬರಿ ಬಡೆ ಸೊಪ್ಪು ಬೊಕ್ಕ ನೆಕ್ಸ್ಟ್ ಅದು ಗೊತ್ತುಂಡೆ ಒಗ್ಗರ್ನೆಗ್ ನೀರುಳ್ಳಿ ಬೋಡು ಬೊಕ್ಕ ಕಾಯಿ ಮುಂಚಿ ಬೋಡು ಕಾಯಿ ಮುಂಚಿ ರೆಡ್ ತುಂಡು ಮಲ್ತು ಪಾಂಡಯವು ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಬೋಡು ಲಾಸ್ಟಿಗೆ ಪಾಡ್ರೆಗ್ ಬೊಕ್ಕ ಒಂಜಿ ಲಿಂಬು ಓ ಎಂಕಲ್ಲ ಬಾಬು ಬತ್ತಂಡಿಯಾ ಬಾಬು ಕೊಕ್ಕ ಬೋಡೆ ಚಡ್ಡಿ ಪಾರ್ತು ಇಚಿನ ಎಂಕ ಅವಳು ಉಂದು ಬರ್ಪುಂಡು ಸ್ಟ್ರೈಕ್ ಕೊರ್ಪಿರಗುಲು ಕೈ ಬತ್ತು ಪೋ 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 ಇಚಿನ ಸ್ಟ್ರೈಕ್ ಕೊರೋಡು ಪೋ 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 ಈ ಚಡ್ಡಿ ಪುರ ಪಾಡಂದೆ ವಾಲೆಗ್ ಬೊಕ ಎನ್ನ ಯೂಟ್ಯೂಬ್ ಚಾನಲ್ ಬಂದಾವು ಅಂದಿದೆ ಸತ್ಯ ಸುಳ್ಳತ್ತು ಹತ್ತು ಮೂರು ಕೂಡ ಬತ್ತೀನಿ ಬಾಲೆನ್ ಪತ್ತೊಂದು ಅವು ಚಡ್ಡಿ ಪುರ ಪಂಡ ಬಾಸರ್ತ ಸತ್ಯ ಸುಳ್ಳತ್ತು ಯಾಲ ಬೇತೆ ಬಿಡಿ ತೂತಿಂದಿ ಚಿಕನ್ ಪೆಪ್ಪರ್ ಎಂತ ಮಲ್ಪುಂಡು ತೋಡಿಗೆ ತೂವರೆತ್ತಂದ ಚಡ್ಡಿ ಪಾಡ್ಪದ್ಲೆತ್ತಲ್ಲ ಮೂಳೆ ಎಂತು ಏತ್ ಬಿಡ್ತು ಮಲ್ಪದು ಏನು ಅಲ್ಪದು ಎನ್ನ ಚಾನಲ್ ಅತ್ತ ಅವು ಏನೋ ಗೊತ್ತಿದ್ದು ಏನು ಒಯ್ಟ ತೂತಿಂದೆ ಅವು ಇತ್ತೆ ಪಡ್ಕೆ ಮೈತೀನಿ ಅಡಿಗೆ ಒರೆಸಿ ಪತ ಮತ್ತೀನಿ ಕೂಡ ಕುಂಟು ಒಂಜಿನ ಮೂಜಿ ಮಾರೈತಿ ಪಡ್ಕೆ ಮೈತು ಬೊಕ್ಕ ಬಾಳೆ ಪಡ್ಕೆ ಆಯ್ತು ಬೊಕ್ಕ ಏರ್ ಮೈತೀನಿ ಬಾಬು 5 ನಿಮಿಷ ಕೂಡ ಮೈಪೋಲ್ ಏನ ಚಿಕನ್ ಪೆಪ್ಪರ್ದ ರೆಸಿಪಿ ನಾನು ಬಂದು ಹಿಂಗೆ ಗೊತ್ತುಜ್ಜಿ ಮಾರೈತಿ ನನ್ನ ಬೆಳ್ಳುಳ್ಳಿ ಆಯ್ಕು ಇಡೀ ಪಂಡ್ಲ ಆಯ್ಕು ಇಡೀ ಪಂಡ ಪುಡಾವು ನನ್ನ ಕೋಡ್ಗೆ ಹಾಕೊಂಡು ಜನ ಕಟ್ ಮಲ್ತು ಪಾಡ್ಲಿ ಎರಡು ತುಂಡು ಮಲ್ತು ಪಾಡ್ಲಿ ಅವು ಅಗೇರ್ದಿಕ್ಕೆ ನನಗೆ ಬಾರ್ಲ ಹಾಕು ಕಾಯಿ ಮುಂಚಿ ಕಣ್ಣು ಹಿಂಗಲ್ಲದೆ ಗಿಡ ಹಾಕೊಂಡು ಅದು ಓಡುತ್ತೆ ಕಾಯಿ ಮುಂಚಿ ಒಂದು ವೀಡಿಯೋನ ಎದ್ದು ನೋಡಿ ಬೊಕ್ಕದ ವೀಡಿಯೋ ಯಾಮಕ್ಕ ವೀಡಿಯೋ ಮಲ್ಪರೆಗೆ ಹೋತು ಜಾನು ಲಕ್ಕದಿನ ಇಚ್ಚಿ ಲಕ್ಕಜಿ ಪಂಡ ಅಂಚತ್ತದೆ ಇಂಕು ಮಂಡೆಬೇನೆ ಪಂಡ ಮೈಗ್ರೇನ್ ಅಂದ್ಲ ಪನೋಲಿ ಒಂಜಿ ಸೈಡ್ ಅಂಚೆಲ್ಲ ಮಂಡೆಬೇನೆ ಇಂಕ್ ಲಕ್ಕುಜಿ ಬೊಕ್ಕ ಅನ್ ಜೊತೆಡ ಇನಿ ಜೊತೆಡ ಬೊಕ್ಕೆಲ್ಲ ಕಾಣೆ ಲಕ್ಕು ನನ್ನ ಮುನಿ ಮಂಡೆಬೇನೆ ಅನ್ನ ದೇ ನಮ್ಮ ಮನೆಯಲ್ಲಿ ಆದ ಕಾಯಿ ಮೆಣಸು ಇದು ಎತ್ತು ಪೌಡರ್ ಬಂದು ಗೊತ್ತಾ ಒಂದು ಇಜ್ಜಿ ಅವು ಪೆಪ್ಪರ್ ಅದೇ ಪೆಪ್ಪರ್ಲ ಪಾರ್ದೆ
ಇದು ಖಾರ ಗೊತ್ತಾ ಒಂದಿಚ್ಚು ನೀನು ನಾಲ್ ಸೀಲ್ ಮಲ್ತು ಪಾಂಡ ಅಂಡವೆ ಬೊಕ್ಕ ಬೆಳ್ಳುಳ್ಳಿನ ಚೂರು ಕಟ್ ಮಲ್ಪೊಡು ಆನೆಗಳಿಗೆ ಬೊಕ್ಕ ಡೀಟೇಲ್ ಅದು ಪನ್ಪೆ ಅದು ಸಿಂಪಲ್ ಅದು ಪನ್ಪೆ ಚಿಕನ್ ಪೆಪ್ಪರ್ಗೆ ದಾದ ಪೂರ ಪೌಡ್ರ್ ಬಂದು ಅದು ಫಸ್ಟಿಗೆ ಪೌಡರ್ ರೆಡಿ ಮಾಡ್ತದಿತ್ತೆ ಎಡೆ ಮುಂಚಿ ಎತ್ತು ಬೋಡು ಖಾರಗಾತು ಬೊಕ್ಕ ಜೀರಿಗೆ ಒಂಜಿ 2 ಸ್ಪೂನು ಕೊತ್ತಂಬರಿ ಒಂಜಿ 2 ಸ್ಪೂನು ಬೊಕ್ಕ ಬಡೆ ಸೊಪ್ಪು ಪಾಡ್ದು ಪೌಡರ್ ಮಲ್ತಿಗೆ ತಂದೆ. ಸೊ ನೆಕ್ಸ್ಟ್ ಒಗ್ಗರ್ನೆಗೆ ನೀರುಳ್ಳಿ ಬೊಕ್ಕ ಕಾಯಿ ಮುಂಚಿ 4 ಸೀಲ್ ಮಲ್ದೇನು ಬೊಕ್ಕ ಬೆಳ್ಳುಳ್ಳಿನ ಗುದ್ದಿಗೆ ತಂದೆ ನಾನು. ಸೊ ಬೊಕ್ಕ ಒಂದು ಲಾಸ್ಟಿಗೆ ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಲಿಂಬು ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಎಲ್ಲ ಹೆಂಗೆ ತಂದೆ. ಸೊ ನೆಕ್ಸ್ಟ್ ಎಂಚ ಮಲ್ಪುಂಡು ತೋಜಾವೆ ಚಿಕನ್ ಪೆಪ್ಪರ್ ಕೋರಿ ಓಡತ್ತೆ ಅಂತಲೇ ಕೋರಿ ಬತ್ತಾರ್ಪೆ ಮೊಬೈಲ್ ಅಡಿಮೇಲೆ ಅಂಡೆನ್ನ ಕೋರಿ ಬತ್ತಾರ್ಪೆ ಅದು 1/4 kg ಉಪ್ಪುಂದೆನ್ನುವೆ ಮಲ್ಲ ಮಲ್ಲ ಪೀಸ್ ಉಂಡು. ನೆಕ್ಸ್ಟ್ ಮಲ್ಪುಗ ವಾ ನೆಟ ಕತ್ತಲೇನೆ ತುಳಿತೇನೆ ಎಣ್ಣೆ ದಿತ್ತೆ ಬೆಚ್ಚಾವರೆಗೆ ಅಂತ ಎಣ್ಣೆ ಬಾಳ್ತೆ ಬನ್ನಲಿಗೆ ಅಣ್ಣೆ ಕತ್ತಲೆ ಹೆಂಗಲ್ಲ ಅವೇ ಪ್ರಾಬ್ಲಮ್ ಕಿಚನೇ ಕತ್ತಲೆ ಅದು ಬೋಣೆ ಹೆಂಗಲ್ಲ ಎಣ್ಣೆ ಬೆಚ್ಚಾವರ್ ಎಣ್ಣೆ ಬೆಚ್ಚಾಯಿ ಬೊಕ್ಕ ಬೆಳ್ಳುಳ್ಳಿ ಪಾಡು ಒಂದೊಂದು ಬೆಳ್ಳುಳ್ಳಿ ಪಾಡು ಎಣ್ಣೆ ಬೆಚ್ಚಾನಾಗ ಬೆಳ್ಳುಳ್ಳಿ ಪಾಡಿವೆ ನನಗೆ ವೀಡಿಯೋ ಮಲ್ಪರೆ ಏರ್ಲಿಕ್ಕೆ ಅಂಥದ್ದು ನಾನು ಓದ್ತೆ ಮಲ್ಪೋಡು. ಸೊ ಬೆಳ್ಳುಳ್ಳಿ ಒಂಚೂರು ಫ್ರೈ ಆವಡು ಬೆಳ್ಳುಳ್ಳಿ ಇಂಚ ಚೂರು ಕೆಂಪು ಬಣ್ಣಗ ಬೇಸೊಪ್ಪಾಡ್ಕ ಯಾರಂತೆ ಜಾಸ್ತಿ ಬೇಸೊಪ್ಪಾಡ್ತೆ ಜಾಸ್ತಿ ಬಂದಲ್ಲ ಆಯ್ತು ನೆಕ್ಸ್ಟ್ ಒಂಚೂರು ಫ್ರೈ ಆವಡು ಒಂದು ಫ್ರೈ ಆನಾಗ ನೀರುಳ್ಳಿ ಪಾಡ್ಗ ನೆಕ್ಸ್ಟ್ ನೀರುಳ್ಳಿ ಅವಂತ ಫ್ರೈ ಆವಡು ನೀರುಳ್ಳಿ ಫ್ರೈ ಅಂದ್ಬಿಟ್ನಾಗ ಕಟ್ ಮಾಡಿದ್ದಿನ ಕಾಯಿ ಮುಂಚಿ ಪಾಡ್ದೆ ಫ್ರೈ ಆಗೋದು ಮತ್ತೆ ಅವು ನೀರುಳ್ಳಿ ಒಗ್ಗರಣೆ ದೀತೈತೆ ಒಗ್ಗರಣೆ ದೀನಾಗ ನಮ್ಮ ಕೋರಿ ಪಾಡ್ಗ 1/4 kg ಇಪ್ಪತ್ತದೆ ಮಲ್ಲ ಪೀಸ್ ಮಾತ್ರ ಕೋರಿ ಪಾಡ್ಗ ನೀರು ಮಸ್ತ್ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ದು ಅಂತ ಬೊಕ್ಕ ನೆಕ್ಸ್ಟ್ ಮಂಜಲ್ ಪಾಡ್ದು ಅಂತ ದಾದ ಚಿಕ್ಕಪ್ಪ ಗುಜ್ಜಿದ ಪಚ್ಚಿನ ಮಣ್ಣು ಬಾಯಿ ಬಾಯಿ ಪಜ್ಜಿ ಗೋರಿನಿ ಫ್ರಿಜ್ಜಿಡಿತ್ತಿನ ಇದಕ್ಕೆ ತೋಜ್ಜಿ ಆತಿಲ್ಲ ಅದು ಅವೈತೆ ಅವನಿಂದು ಕೋರಿ. ನೆಕ್ಸ್ಟ್ ಉಪ್ಪು ಬಾಡ್ಗ ರುಚಿಗೆ ತಕ್ಕಷ್ಟು ಉಪ್ಪು ಮತ್ತೆ ಚಿನ್ನಿ ಮತ್ತೆ ಉಚ್ಚಲಿಕ್ಕೆ ಬೊಕ್ಕ ಏನೇ ಬಂದಿದ್ದೀವಿ ನೀರ ಆಯ್ತು. ಬೊಕ್ಕ ನೆಕ್ಸ್ಟ್ ಲಿಂಬೆ ಪುಳಿ ಉಂಟುಗ ಇನ್ನು ನಂತರ ಬೇಯಡು ಮಿಕ್ಸ್ ಮಾಡ್ತೇನೆ ಮಿಕ್ಸ್ ಮಾಡ್ತಿದ್ದೀನಿ ಚೂರು ಬೇಯಡು ಮಿಕ್ಸ್ ಇಟ್ಟಿತ್ತು ಚೂರು ದೂಜುಂಡೆ ಸೀಮತ್ತು ಪೌಡರ್ ಜಾಸ್ತಿ ನೀರು ಪಾಡುವೆ ನಾನು ಮಸ್ತತ್ತು ಒಂತೆ ಈಗೆಲ್ಲ ಡ್ರೈ ಇಲ್ಲ ಮಲ್ಪೋಲಿ ನಾನು ಎನ್ನ ಡ್ರೈ ಹಾಪುಂಡ ಏನು ಹಾಪುಂಡು ಮಲ್ತಿ ಬಕ್ಕ ತೂಡು ನೀರು ಪಾಡ್ದು ಒಂಚೂರು ಮಿಕ್ಸ್ ಮಾಡ್ತದು ಒಂಚೂರು ಬೇಯಡು ನಾನು ಅದೇ ಕೋರಿ ಬೇಯ್ತಂಡ ಕೋರಿ ಬೇಯ್ನಾಗ ಅಂತ ಅದು ಗೊತ್ತುಂಡೆ ನಮ್ಮ ರೆಡಿ ಮಾಡ್ತು ಉಪ್ಪು ಕೂಡ ತೂಲೆ ನಿಂಗುಲು ನಮ್ಮ ಉಪ್ಪು ಕಾಸು ಹಾಕು ರೆಡಿ ಮಾಡ್ತೀನಿ ಮಸಾಲ ಉಂಟತೆ ಅವೇನು ಪಾಡ್ದೆ ನಮ್ಮ ಅವೇನು ಪಾಡ್ದು ಮಿಕ್ಸ್ ಮಾಡ್ಬೇಕು ಆಯ್ತಾ ಖಾರದದಾದೊಂದು ತೂಡು ಮಿಕ್ಸ್ ಮಾಡ್ತಿದ್ದು ಒಂಚೂರು ಅವು ಕುದಿಯಾಡು ಫೈನಲ್ ಅವು ಮಸಾಲ ಪಾಡ್ಬೇಕು ಫ್ರೈ ಆಗ್ತದೆ ಅದಕ್ಕೆ ಮಿತ್ತದಿಂದ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಗಾರ್ನಿಷ್ ಮಾಡ್ತೀನಿ ನಾನು. ಅಡಿಗೆ ನಮ್ಮ ಪೆಪ್ಪರ್ ಚಿಕನ್ ರೆಡಿ. ಟೇಸ್ಟ್ ತೂತು ಪನ್ಪೆ ಅಂತಲೇ ತಲೆ ಮಲ್ಲನಿ ತೆಮ್ಮ
ಚಿಕನ್ ಪೆಪ್ಪರ್ ರೆಡಿ ಆಂಡ್ ಕತ್ತಲೆಡ್ ಮಾತ್ರ ತೋಚಿನಿ ಕಡೆಗೆ ನಾನು ಟೇಸ್ಟ್ ತೂತು ಯಾನ್ ಪನ್ಪೆಟ್ಟೆ ನಿಮಿಷ ತೂಲೆ ಯಾನ್ ಟೇಸ್ಟ್ ತೂವರೆಗೆ ಬಂದು ಗೆಪ್ಪರೆ ಪೋನಾಗ ಮೂಲು ಐಡು ದುಂಬೆ ದೆಂಗಾದಿ ಇದಾತನು ಮೂಲು ತೂಲೆ ಯಾನು ಲಿಂಬೆ ಪುಳಿ ದಿವರೆ ಪೋನ ಇಂಚ ದಕ್ಕರೆಗೆ ಬಂದಕ್ಕೆ ದಿವರೆ ಪೋನಗಂದು ಅದು ಕೋರ್ದು ತುಂಬಿ ತೂಜುನ ಅಲ್ಲಿ ಮೂಲು ಕಲ್ಲು ಇದ್ದಿ ತಿನ್ ಪನ್ ಐಟೆ ಗೆಪ್ಪು ಟೇಸ್ಟ್ ಅವೇ ತುಲ ಯಾಕತ್ತಂಡ ಉಪ್ಪು ಚೂರು ಪಾತ್ ನಂದ ಉಪ್ಪು ಆತು ಒಕ್ಕದ ಪುರ ಸೂಪರ್ ಸೂಪರ್ ಇಂದೇ ಇದು ಬಾಜನ್ ದೆಕ್ಕರೆ ಉಂಟು ತೂಲೆ ಅಲೆ ಮೂಲಂತೆ ಬಾಜನ್ ದೆಕ್ಕರೆ ಈತು ಪುರ ದೆಕ್ಕೋಡು ನಾನು